ಒಂದು ಏತದೆ ತೊಂದರೆ ಪಂಡ ಎಂತ ಮಟ್ಟ ಒಂಜರೆ ಕೆಜಿ ಉಂಟು ನೆಟ್ ತುಲೆ ಪುಕ್ಕ ರೆಡಿ ಆಂಡು ಕೊತ್ತಂಬರಿ ಸೊಪ್ಪಾಡಿ ಪುಕ್ಕ guys, welcome back to my YouTube channel. Happy Independence Day. ಮುಲ್ಪಾಯರು ಇತ್ತೆ ಒಳ್ಳೆಯದು ಸಣ್ಣ ಮಕ್ಕಳು ತುಳಿ ಬೊಬ್ಬಕ್ಕೆ ಏನೊಂದುಂಡು ಶಾಲೆ ಪುರ ಪೋದು ಬೇಗ ಬೈದೇರು ಒಂಬರೆ ಕಾಣಗ ಬೈದೇರು ಫುಲ್ ಅಂಚೆನೆ ಐತೆ ಇನಿ ಅಮ್ಮ ರಜೆ ಎಲ್ಲ ಬಂದೇರು ಅಂತ ಬಾರಿ ಖುಷಿ ಯಾವುದುಂಟು ದಯಪಂಡಿ ಇನ್ನಿ ಪುರ ಅಮ್ಮಗೆ ಅಂಚ ದಮ್ಮಿನಿ ಸ್ಪೆಷಲ್ ಕಜಿ ಬಂದೊಂದಿಲ್ಲ ದಾದಪ್ಪಣ್ಣ ಇಂಕಲ್ಲ ಇನಿ ಅಮ್ಮ ಮಟನ್ ಕರಿ ಮಂತೊಂದುಲ್ಲೇರು ಮಟನ್ ಕರಿ ಸಾರಿ ಸುಕ್ಕ ಪಣ ಮುಲ್ಪ ಮಟನ್ ತಿಂಪುನಕ್ಲು ಕಮ್ಮಿ ಜಾಸ್ತಿ ಚಿಕನ್ ಮೀನೆ ಅಂಚ ಫಸ್ಟ್ ಟೈಮ್ ಮಟನ್ ಕಜಿ ಬಂತೊಂದುಲ್ಲ ಪಂಡ ಇಜನ ಪಿದೈಡೆ ತಿನ್ಪೇರು ಇನಿ ಮಾತ್ರ ಮಟನ್ ಕಣೆ ಇದೇರು ಅಂಚ ಅದಿತ್ತೆ ಅಮ್ಮ ಸುಕ್ಕ ಮಲ್ಪೆರೆ ಪೋಂದುಲ್ಲೇರು ಇಂಚಿತ್ತೆ ಬಲೆ ನಮ್ಮಲ್ಲ ಪೋಯಿ ತೂಕ ದಾದ ಅನ್ನೊಂದು ಅಮ್ಮ ಬೊಬ್ಬೆದಿ ಒಂದುಲ್ಲೇರು ತೋಜುಡಲ್ಪ ನಮ್ಮಲ್ಲೇ ತೊಂದುಲ್ಲೇರು ಬಲೆ ಎಲ್ಪ್ಗೆ ಬಲೆ ಇಂದು ಅಂಚಿತ್ತೆ ಎಲ್ಲ ಪೋಪ ಎಲ್ಪ್ ಮನ್ಪೇರೆ ಇತ್ತೆ ಎಂಕಂದು ಮಟನ್ ಕಜಿ ಮನ್ಪೇರೆ ಬರ್ಪಿಚ್ಚು ಎಂಚಿತ್ತೆ ಅಮ್ಮ ಎಂಚ ಸುಕ್ಕ ಮಲ್ಪೇರು ತು ಬುಕ್ಕ ಯಾಲ ಒಂಚೂರು ಕಲ್ಪುಕ ಬಂದು ಇತ್ತೆ ಬಲೆ ಪೋಯಿ ಒಂದು ಏತದೆ ತೊಂದರೆ ಪಂಡ ಎಂತ ಮಟ್ಟ ಒಂಜರೆ ಕೆಜಿ ಉಂಟು ನೆಟ್ ತುಲೆ ಉಂಡು ಮಟನ್ ತುಲೆ ಮುಲ್ಪಂತ ಇನಿ ಅಂತ ಮಾತಾವುಳ್ಳ ಅಂಚದ ಗಜ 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 ಬಂದುಂಡು ಅಂಚ ಸಣ್ಣನಂತೂ ಬೊಬ್ಬೆ ಮಾಡೋದಿಲ್ಲ ಅಲ್ಲ ಸಣ್ಣ ಕರ್ದುಕ್ಕ ದಾಯ ಬಂದಿಂಕಲ ಗೊತ್ತಿಚ್ಚಿ ಐತೆ ಮತ್ತೆ ಫಸ್ಟಿಗೆ ಮಟನ್ ಬೇಯರದಿ ಒಂದಿಲ್ಲೇರೆ ಇತ್ತೆ ಕಡೆ ಪೋಣ ನೆನರು ಚಿಕ್ಕಗೋಸ್ಕರ ರೆಡಿಗೆ ಪೋತಿ ಚೆನ್ನಪ್ಪ ತುಲೆ ಬೇಯರದಿ ಒಂದಿಲ್ಲೇರೆ ಐಕ ಬೆಳ್ಳುಳ್ಳಿ ಮೇಡಮ್ ದಾದ ಕೂಡ ಪಾಡೊಂದಿಲ್ಲ ಪಲ್ಲೆಗೆ ಹೇತು ಬೆಳ್ಳುಳ್ಳಿ ನಾಲಾ ಬೇಯರ ನಂಗೆ ಮಾತ್ರಗೆ ಹಾಯ್ ಸಣ್ಣ ಹಾಯ್ ತಾನೇ ಬಿಸಿಯಾ ಅಂದು ಬಾದನ ತೆಕ್ಕದಿತ್ತೆ ಕೂಡ ಪಾಡ್ದೆ ರಾಶಿ ಪಾಪನ್ ಎಕಡೆ ಪೋನಂಗ ಬಾಜಿಂದ ಬರ್ತದೆ ಕ್ಲೀನ್ ಇಂಡಿಪೆಂಡೆನ್ಸ್ ಡೇ ಪೂರ ಎಂಚೆತ್ತೇನೆ ಸ್ಕೂಲ್ ಜಾಲಿ ಜಾಲಿ ಇರ್ತಾರೆ ಜಾಲಿ ಹೋಯ್ತು ಜಾಲಿ ಎಂಚ ತಾದ ಬರ್ತೀರಲ್ಲ ಸ್ವೀಟ್ ಬರ್ತಂತ ಗೊತ್ತಾಯ್ತು ಲಾಡು ಬಕ್ಕ ಪಾಪ್ಸ್ ಎಡ್ಡೆ ಗಮ್ಮತ್ತು ಶುಂಠಿ ಪಾಡೊಂದಲ್ಲೇರು ಶುಂಠಿ ಒಂಜಿ ತುಂಡು ಗೊತ್ತಾ ಎಕ್ಕಡಷ್ಟು ನೀರುಳ್ಳಿ ಎದ್ದೆ ತೊಂದರೆ ಕೊಂಜ ಕಂಡ ನೀರುಳ್ಳಿ ಇಲ್ಲೆಲ್ಲ ಕಟ್ ಮಂದು ಒಂಚೆ ರಾಂಡ ನೆಟ್ಟು ಮೇಲೆ ಒಂದು ಏರು ಕಟ್ ಮಂದ್ರೆ ಸಣ್ಣ ಬೇಸಪ್ಪ ಪಾಡೊಂದಲ್ಲೇರು ಮುಂಚೆ ಪೂರ ರೆಡಿ ಮಂತ್ ರೀತಿಯಲ್ಲಿ ಕೆಂಪ ಆಡ್ತಾ ಕಟ್ ಮಂತ ಕಣ ಇದೆನಾ ಇದನ್ನ ಮಿಕ್ಸ್ ಮಾಡಿ ಮಂಜಲ್ ಹಿಡ್ದೈತೆ ಅಂಡ ಮಂಜಲ್ದ ಪೊಡಿ ಪ್ರಕಾರ ಕುಕ್ಕರ್ಡ್ ಆಯ್ತು ನೀರು ಬರ್ತಾ ಚೂರು ನೀರು ಪಾಡೋದಿಲ್ಲ ಚೂರು ನೀರು ಪಾಡೋದಿಲ್ಲ ಯಾವ ನಿಂಗೆ ಗೊತ್ತಿಚ್ಚಿ ಐತೆ ಕುಕ್ಕರ್ ಹಿಡ್ದಿತ್ತು ನಾ ಆಜಿ ಸಿಲ್ ಪೋಡಿಗೆ ತುಲೆ ಏತು ಲೇಟ್ ಬೇಯರ ಮಸ್ತ್ ಪೊರ್ತು ಬೋಡು ಅಂಚ ಅದು ಬುಕ್ಕ ಫಸ್ಟ್ ಟೈಮ್ ಅಮ್ಮನದು ಆತು ಗೊತ್ತಲ್ಲ ಒಂದಿಚ್ಚಿಗೆ ಅಮ್ಮಗೆ ಅಂಚ ಚೂರು ನೀರು ಪಾಡಿಗೆರೆ ಇತ್ತೆ ನನ್ನ ತೂಕ ಆಜಿ ಬಿಸಿಲ ಬುಕ್ಕ ತೂಕ ಸಣ್ಣ ದಾಣ ಸಣ್ಣ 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 ತೆಲ್ತಂದಿಲ್ಲ ದಾಯ ಗೊತ್ತಿದ್ದಿ ಇತ್ತೆ ನಾನು ಊಹಿಸ್ಲ ಆತನಿಗೆ ಚೂರು ಬೇಲೆ ಅದು ಗೊತ್ತ ಈಗ ಮಸಾಲೆ ರೆಡಿ ಮಾಡ್ಪೇರುಂಡು ಪೂರ ತುಪ್ಪ ಬಲಿ ಇಂಡಿಪೆಂಡೆನ್ಸ್ ಡೇ 1775 ಪಂಡಂಜಿ ಚಾಕ್ಲೇಟ್ ಹೆಂಗೆ ಗೊತ್ತಲ್ಲ ನಿಕ್ ಗೊತ್ತಿದ್ದಿ ಪರೋಡಿ ಇತ್ತೆ ಆನ್ಸರ್ 1875 ಹತ್ತು ಪಾಪ ಗಾಂಧೀಜಿ ಮಿನಿತ್ತೆ ಬೋಲ್ತದ ಬೇರೆ 1754 ದೇವರೇ ಇನಿ ಬುಕ್ಕ ಇಂಡಿಪೆಂಡೆನ್ಸ್ ದಾಯ ಪೋತೀನಿ
19 ನೋ ಓಕೆ ಎಂಬೆ ನೆನಮಂತೊಂದು ಪಡೀತೆ ಚಿನ್ನು ಎತ್ತಿನ ಬಿಟ್ಟು ಬನ್ನಿ ಸ್ವಾತಂತ್ರ್ಯ ಉಮ್ಮಗೆ ಸರಿ ಮೇಕಲೆ ಗೊತ್ತಿಜ್ಜಿ ಚಿನ್ನಗಳ ಗೊತ್ತಿಜ್ಜಿ ಸಣ್ಣ ಮೇಕಲೆ ಗೊತ್ತಿ ಮೆಂತೋ ಆಲೋಚನೆ ಮಂತೊಂದೇ ಉಳ್ಳೆ ತುಳೆ ದಾದ ಅವಸ್ಥೆ ನಿಜ ಪಾಪ ಇನ್ನು ಇಂಡಿಪೆಂಡೆನ್ಸ್ ಡೇ ಅವಳ ಸ್ಕೂಲಿಗೆ ಪೂರ ಪೋದು ಸೆಲೆಬ್ರೇಷನ್ ಪೂರ ಮಂತ್ ಬೈತೀರ ಆಣ್ಲಕ್ಲೆಗೆ ಏತ್ನಿ ಎರಡು ಗೊತ್ತಿಜ್ಜಿ ಇತ್ತೆ ಆಂಡಲ್ ಇತ್ತಕ್ಕೆ ಮಣ್ಣು ಪಡಿಸಿ ದಾದ ಪಂಟು ಗೊತ್ತಿಜ್ಜಿ ನನಗೆ ಅವತ್ತೊಂದು ಕ್ಲೂ ಪಂಡೆ ದಾಯ ಪಂಡ ಆಯ್ತು ಒಂಜಿ ಪಂಡೆ ಲಾಸ್ಟ್ ನಂಬರ್ ಅವ್ರು ಅಡ್ಡೇನ ಮಿಕ್ಕಿ ಬೇಗ ಮಂತ್ರ ಕರೆಕ್ಟ್ ಇತ್ತು 1945 ಫೋನ್ ನಂಬರ್ ಲೆಕ್ಕ ಚಿನ್ನು 1475 ಆಲೋಚನೆ ಮಂತೊಂದೆ ಪುಣ್ಯ ನಿಕ್ಕೆ ಏನು ಕೊಪ್ಪೆ ಯಾನೆ ಬಾಂಡ ಏರಳಕ್ಕೆ ಏನು ರೆಚ್ಚಿ ரெண்டு ஜன கிளாஸ் அண்ணன்டக்கோ அஞ்சு போத்தால அஞ்சு அல்டக்கே ஜால் போ ஜானக்கே என்ன காலைகளை கொச்ச நாலு போதாம் மடக்கே அஞ்சு காலைக்கோ பெண் காலைகளா இத்தம்பி சொல்ல சரி பண்ணதில்லை ஆஹா அத்து 45 194 ಕರೆಕ್ಟ್ ಒಂದು ನಂಬರ್ ರಿಮೀಟ್ ಪಾಡ್ 5 ತಲ್ಪ ಬೇತ ನಂಬರ್ ಪಾಡ್ 9 ಪನಿಗೆ ಫುಲ್ ಪನಿಗೆ 1997 ಕೊತ್ತಂಬರಿ ಜೀರಿಗೆ ಬಡೆ ಸೊಪ್ಪು ಚೂರು ಗಸಗಸೆ ఒక ಮೆಂತೆ ಚೂರು ಜೀರಿಗೆ ಓಕೆ ಪಾದ ಪೊಡಿ ಮಂತೇರು ಮಸಾಲೆಂದು ನಿಗ್ಲಿಗೆ ತಾರೆ ಪಂಡೇರು ಇಂಕಂತೂ ಗೊತ್ತಾಗ್ತಾರಲ್ಲ ಇಂಡೆ ಪಣದು ಬೋಯ್ರ ಅದಕ್ಕೋಸ್ಕರ ಇತ್ತೆ ನಮ್ಮ ನನ್ನ ಮುಂಚಿನ ಪೊಡಿ ಮಂತೊಂದುಲ್ಲರು ಇತ್ತೆ ಏತೊಂದು ಪೂರ ಪನ್ಪೇರು ಬಲಿ ಒಂದು ಕಡೆ ಒಂದುಲ್ಲ ಇರುತ್ತೆ ಎಂದೆಲ್ಲ ಪೊಡಿ ಮಾಡ್ತಾರನ ಮುಂಚೆ ಪಾಡ್ದೇರು ಬುಕ್ಕ ಐನ್ ಉಂಡೆ ಮುಂಚಿ ಖಾರ ಆಯರೋಸ್ಕರ ಒಂಚೂರು ಜಾಸ್ತಿ ಖಾರ ಪಾಡಂದು ಹಂಚ ತುಲೆ ಮೂರು ಪರಾಟ ಬಾಕಿ ಕಚ್ಪಾವುಡು ದಾಯ ಪಂಡ ಮಟನ್ ತಿನ್ನೋದಕ್ಕೆ ಮಟನ್ ತಿನ್ಬಿಡಕ್ಲೆ ಮಟನ್ ಚಿಕನ್ ತಿನ್ಬಿಡ ಚಿಕನ್ ಹಂಚಾದ ರಡ್ಲು ತಿನ್ಬಿಡ ರಡ್ಡಿ ಜುಂಜಿ ಪೊಡಿ ಮಂತದಿ ಒಂದುಲೇರು ಪೊಡಿ ಮಂತದ ಬುಕ್ಕದಾದ ಪಡ ಬೆಳ್ಳುಳ್ಳಿ ಬುಕ್ಕ ಪೇಸ್ಟ್ ಅಡಿ ಮಾಡ್ಬರೋಂಡಿಗೆ ಐದು ಬುಕ್ಕ ತಾರೆ ಪೊಡಿ ಅನ್ಬರೋಣ ತಾರೆಲ್ಲ ಪೊಡಿ ಅನ್ಬರೋ ಮಾತನ್ನು ಒಂಥರ ಚಿಕನ್ ಲೆಕ್ಕಣೆ ಅಂದ ಚೂರು ಐಕೊಂಚೂರು ಮಸಾಲೆ ಚೂರು ಬೇತೇನತ್ತ ಸೇರ್ಪಾಯರೆ ಅಂಚೆ ಗರಂ ಮಸಾಲೆ ಇದ್ದಲ್ಲ ಚಿಕನ್ ಪೂರ ಪಾಡ್ತಿದ್ದೆನಕ್ಕೆ ಪಾಡಿರು ಇಂಥದ್ದು ರೆಡಿ ಆವೊಂದುಂಟು ವಿಸಿಲಾಂಡ ಕುಕ್ಕರ್ ಬಂದಂತಾರ ಅಜ್ಜಿ ವಿಸಿಲಾಂಡು ಕುಕ್ಕರ್ ಒಂದು ಮಟನ್ ಬೇಯ್ತಿರೋದು ಪೊಟ್ಟೆ ದೈಜೇರು ಉಂಡಂಚೇನೆ ಅವೇನೆ ಮಸಾಲೆ ಪೂರ ಪಾಡ್ದೆ ಬುಕ್ಕ ಕಜ್ಜಿ ಪೂರ ರೆಡಿ ಹಾಕೊಂಡು ನಾನಂತೂ ಹಾಪುಂಡು ಬೇಗನೆ ದಾಲ್ ಹೆಚ್ಚಿ ನಾನಂದು ಪೂರ ಮಸಾಲೆ ಪೂರ ರೆಡಿ ಆಗಿ ಬುಕ್ಕ ದಾಲ್ ಹೆಚ್ಚುತ್ತ ಫ್ರೈ ಮಾಡ್ಕೊಂಡು ಚೂರು ಬೇಯಾರೆ ಹಾಕ್ತಿ ಬುಕ್ಕ ದಾಲ್ ಹೆಚ್ಚ ಇದು 1 ಗಂಟೆದಲ್ಲೇ ಹಾಪು ಕಜ್ಜಿ ಪೂರ ರೆಡಿ ಹಾಪು ಕೋರಿ ಕಜ್ಜಿ ಮಾಡಿ ಮಕ್ಕಳು ಓಡಿపోయారు ಗೊತ್ತಿಜ್ಜಿ ಅಂಡ ತುಲೆಂದೊಂಜಿ ನಾನೆತ್ತ ನೀರುಳ್ಳಿ ಬೆಳ್ಳುಳ್ಳಿ ನೀರುಳ್ಳಿ ಪೇಸ್ಟ್ ತುಳಿ ಐಟೆ ಕಡೆ ಒಂದು ಲೇರೆ ಬೇರೆ ಬೇಯ್ತಲ್ಲ ಬೇರೆ ಎಲ್ಲ ಜನಕ್ಕಳು ಕಡೆ ಒಂದಿದ್ದಾರೆ ಎಂತ ಕೋಪ ಸಣ್ಣ ಬೆಳಿ ಕಜ್ಜಿ ಪೋಣ ತದಿಯರ್ ಪಿರದ ಇದೀನೆ ಬುಕ್ಕ ಸುಕ್ಕರ್ ಮಾಡಿದ್ದೇವೆ ಪೈನ ಮಾತ್ರ ಅದ ಓ ಅಂಚನ ಮಂತಂದಲ್ಲ ಹಾಪಿದೆ ಇನ್ನಿದ್ದಕ್ಕೆಲ್ ಪೊತ್ತಾಯಿ ಜನ ಮುಲ್ಪ ನೀರು ಬೂರುಂಡು ಬರ್ಸಾಗಿ ಇನಿ ಬರ್ಸ ಇಜ್ಜದ ಬರ್ಸಜ್ಜಿ ಬಣ್ಣ ಕಾಂಡವರ ಬರ್ಸ ಬೈದಿನಿ ಬನ್ನಿತ್ತು ಕೋಡ ನೈಟ್ ಫುಲ್ ಬರ್ಸ ಇತ್ತುಂಡು ಅಂಡ್ ದಾದನ ಇತ್ತೆ ಉಂಟು ಬರ್ಸ ಒಂಥರ ಮುಗಲ್ ಉಂಡು ಬರ್ಸ ಇದ್ದಂತರ ದೊಂಬಲ್ ಇತ್ತು ಹಚ್ತಾರ ಮುಗಲ್ ಅಂಚ ಇತ್ತ ಒಂಚೂರು ಪೊತ್ತ ರೆಡ್ಡಿ ಹಾಕೊಂಡೆ ಕಡೊಂದು ತೋಜಿನಾಗ ಎಣ್ಣೆ ಬರ್ಸ ಬರ್ತೇನೆ ದಿಕ್ಕೆಲ್ ಚಂಡಿಂದು ಒಣ ಗಂಜಿ ತಿದ್ದಿತ್ತು ದಿಕ್ಕೆಲ್ ಅಂಚದ ತಗೊಂಜ ಅಂತ ಕಜ್ಜಿಪ್ಪ ಒಂಜ ಅಂಡ ಅಂಟು ಬುಕ್ಕ ರೆಡಿ ಹಾಕ್ಬಿಟ್ಟು ನಮ್ಮ ಇನ್ನಿತ್ತ ಸ್ಪೆಷಲ್ ಕರಿ ಒಂದು ಮಟನ್ ಸುಕ್ಕ ಇದೊಂಚೂರು ಮಾಜಾರ ಬಂದ್ಬಿಡ್ತೇವೆ ಚೂರು ನೀರುಂಡ ಇಟ್ಟು ಜಾಸ್ತಿ ಅವಮ್ಮ ನೀರು ಪಾಡಿರ್ತ ಅಂಚದ ಚೂರು ನೀರುಂಡು ಐಕೊಂಚೂರು ಉಂದಾವಡಂದ ಆಜಾಡಂದ ತುಲೆ ಇನ್ನಿ ಅಮ್ಮ ಒಳ್ಳೆ ಇರ್ತ ಅಂಚೆ ಚಿನ್ನುಗಿನಿ ದಾಳ ಬೇಲಂ ಪ್ರಮಾಣ ಇಚ್ಚಿ ಪಾಪ ಅಮ್ಮಗೆ ಕೊರೋದಿಲ್ಲ ರೀ ಟೇಸ್ಟ್ ಅನ್ಕ ತತ್ತ ಶುಂಠಿ ಬೆಳ್ಳುಳ್ಳಿ ಬಣ್ಣೆ ತುಲೆ ಮಸಾಲೆ ಆ್ಯಡ್ ಮಾಡ್ತದಿಲ್ಲ ರೀ ಇತ್ತದ ಅದು ಕೊದ್ದಿಯಾರನ ಮರೆಪೇಟೆ ವೈಟ್ ಪಾಡಿ ಕೊದ್ದಿಯಾಡ್ಸು ಕೊದ್ದಿಯಾಡೆ ಡೊಯ್ ಪಾಡ ಬುಕ್ಕ ನಮ್ಮ ತಾರಾಯಿ ಪಾಡ್ಗ
ಕೊದ್ದಿರ ಬುಕ್ಕ ನಮ್ಮ ತಾರೈ ಪಾಡ್ಕ ತುಲ ಹೂ ಅಲ್ಪ ದಾದಪ್ಪ ದಿಕ್ಕೆಲ್ದವಳು ಆಯ್ತು ಅಲ್ಲಿ ಕಣಕ್ಕಿಚ್ಚಾಡು ಪುನಃ ಪೊತ್ತೊಂದು ಚಂಡಿ ಅಂತ ಅದಕ್ಕೋಸ್ಕರ ಗ್ಯಾಸ್ ಬಿದ್ದಿದ್ದು ಲಾಸ್ಟಿಗೆಲ್ಲ ರೆಡಿ ಮಂದಿ ಇತ್ತು ದೆಕ್ಕದು ಪೂರ ಇತ್ತ ಕಡೆಯರ ಇತ್ತ ಒಂಚೂರು ಯಾನ್ ಕಡೆಪ್ಪ ಅಮ್ಮಗ ಚೂರು ಅಲ್ಪ ಅವಳು ಬಂದು ಅವು ಕೋರಿಗೆ ಇತ್ತ ಮಟನ್ ಅನ್ನಾಗ ಅವು ಕೋರಿಲ್ಲ ಅವಡ್ದು ಅದಕ್ಕೋಸ್ಕರ ಇತ್ತೆ ಪೋಯಿ ಮಸ್ತ್ ದಿನದ ಬುಕ್ ಏನು ಕಡೆ ಅಂದ್ರಲ್ಲ ಏರ್ತದಿರ ಕಡೆ ಗೊತ್ತುಂಡು ಆನಂದ ಪ್ರಾಬ್ಲಮ್ ಅಣ್ಣ ಅದೊಂಚೂರು ಕಂಚಿ ಮಲ್ಲ ಅಂಚ ಚೂರು ಕಂಜಿ ಅಡ್ಡ ಅವೇ ಆನಂದ ಲೇಟ್ ಮಲ್ಲುಂಟ ಅದನ್ನ ಒಂಚೂರು ಬಾರಿ ಬುದ್ಧ ಕಂಜಿ ತಾರೆ ಬಾಡೊಂದಲ್ಲ ನಮ್ಮ ಪರಿಮಳ ರೆಡಿ ಆಗ್ತಿತ್ತು ಒಂಜಿ ಕೊತ್ತಂಬರಿ ಸೊಪ್ಪು ಪಾಂಡ ಸುಕ್ಕ ರೆಡಿ ಫೈನಲಿ ಸುಕ್ಕ ರೆಡಿ ಆಂಡು ಕೊತ್ತಂಬರಿ ಸೊಪ್ಪು ಆಡಿ ಪಕ್ಕ ಗಮ್ಮ ಬಣ್ಣದುಂಡು ಟೇಸ್ಟ್ ಏರು ಸಣ್ಣ ಅದೆಲ್ಲೆಪ್ಪುಗ ಮಟನ್ ಸುಕ್ಕ ಆಯ್ತಾ ಟೇಸ್ಟ್ ಮಾಡ್ಬಿಟ್ಟು ಪಂಡ ನಮ್ಮ ಸಣ್ಣ ನಗಲು ಇಲ್ಲೇರು ಅಂಚ ಅರೆಂತ ಲೆಪ್ಪುಗ ನಮ್ಮ ಟೇಸ್ಟ್ ಮಾಡ್ತಾರೆ ಎಂಚುಂಡು ಅಂತ ಬೇಲೆ ಮಂತದಾಂಡ ಕಡೆದು ಪೂರ ಕೊರ್ದು ಬರ್ತದೆ ಪಂಡ ಅಮ್ಮಗ ಬಂಗ್ ಹಾಪುಂಡು ಒಂದು ಬುಕ್ಕ ಮಿಕ್ಸಿಡ್ ಪೂರ ಕಡೆ ಎಡ್ಡೆನೆ ಹಾಪುಜಿ ಕಂಚಿ ಪೈಕೋಸ್ಕರ ಕಲ್ಲು ಕಡೆ ಮಾತ್ರ ಟೇಸ್ಟೇ ಒಂಥರ ಬೇತೆ ಅಂಚಾದು ಅವು ಕೋರಿಸಕ್ಕೆ ಕಡೆದು ಪೂರ ಬತ್ತೆ ನಾನು ಹೆಂಗೆ ಒಂಚೂರು ಬೀಡಿ ಕಟ್ಟಂಡು ಎಲ್ಲ ಕೊರೋಡು ಅಂಚೋಸ್ಕರ ಯಾನೊಂಚೂರು ಕಡೆದಿದ್ದು ಪೂರ ಬತ್ತೆ ಅಂಚೆ ನಿಕ್ಲಿಗೆ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.